నందలికి శ్రీకాంత్ పెట్టిన ఉంచిన నంబర్ ధరలు చంద్ర కరెక్ట్. అత్తూరు మన్మధు చేసేట ఉంచిన నంబర్ ధరలు సూర్య కరెక్ట్. ಚಂದ್ರಕರೆತ್ತ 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 ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದಿನ ನಂಬರ್ ಧರಲು 1168 1174.06. ಭಾಸ್ಕರ ಕೊಳಕ್ಕೆ 21 ಚಂದ್ರ ಕರೆಕ್ಟ್. ಬಿಜಾರು ಪ್ರಸಾದ್ ನಿಲಯದಕ್ಕೂ ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಕೊಳಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ ನೆರ್ಲು 11 76 14 64. ಬಲೆ ಹತ್ತೂರು దగ్గర ಬೆಳವಾಯಿ ಕಂಡಿಗೆ దగ్గర ಬಲೇನಾ ಹತ್ತೂರು ಮನ್ಮಥ್ ಜಯ ಶೆಟ್ಟರ್ನ 2ರ ನಂಬರ್ ಧರಲು ಸೂರ್ಯ ಕರೆಕ್ಟ್. ಬೆಳವಾಯಿ ಕಂಡಿಗೆ ರತ್ನಾಕರ ಶೆಟ್ಟರ್ನರ್ಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಹತ್ತೂರು ಮನ್ಮಥ ಜಯ ಶೆಟ್ಟರ್ನ 2ರ ನಂಬರ್ ಧರಲು 1268 1296. ಬಲೆ ನಂದಲಿಕೆ ತಗಲ್ಲ ಮಾಡದಾಗಲ್ಲ ಬತ್ತಿಜಾರ ಕರೆಕ್ಟ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ರ ನಂಬರ್ ಧರಲು ಸೂರ್ಯ ಕರೆಕ್ಟ್. ಚಂದ್ರಕರೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ರ ನಂಬರ್ ಧರಲಿ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ರ ನಂಬರ್ ಧರಲು 11 79 12 13. ಇಚ್ಲಗೂಡು ಗಡುಪಾಡು ಮನೆ ಪ್ರೇಮನಾಥ್ ಬೇಗಡ ನೀರ್ಲು ಚಂದ್ರ ಕೆರೆಟುಲ್ಲ ಸೂರ್ಯ ಕೆರೆಟ್ ವಾಲ್ಪಾಡಿ ಆಲಾಜ ಲೊರೈ ಲೂಯಿಸ್ ಸಲ್ದಾರ್ ನೀರ್ನುಲ್ಲ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಿ ನೆರಳು ಸೂರ್ಯ ಕರೆಕ್ಟ್. ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ರ ನಂಬರ್ ಧರಲು ಚಂದ್ರ ಕರೆಕ್ಟ್. ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ಸೂರ್ಯ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರಿ ನೆರಳು 1199 1202.03. ಕೈ ಇತ್ತನಗಳು ಒಂಚೂರು ಚಳಿ ಕಾಣಲಾಪಣು ಚಪ್ಪಲೆ ಪೊಟ್ಟುಡು ಅಂಚ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮುಂಚಿನ ನಂಬರ್ ಧರಲು ಚಂದ್ರ ಕರೆಕ್ಟ್. ವಿಟ್ಲ ಕುಂಡಡ್ಕ ಮರುವಾಳ ಜಯಂತದಾಸರ್ ನೆರಳು ಸೂರ್ಯ ಕರೆಕ್ಟ್. ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ಚಂದ್ರ ಕರೆತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಮೂಜನೆ ನಂಬರ್ ಧರಲು 1265 1377.
ಬಲೆ ನಂದಲಿಕದಾಗಲ ಹತ್ತೂರು ಮನ್ಮತ್ತ ಜೆ ಶೆಟ್ರು ಉಜ ನಂಬರ್ದಲ್ಲ ಬಲೆ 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 ಕರುತ್ತಲ್ಲ ಬಲೆ